ಕಂಬಳ ನನ್ನ ದುಂಬುಲ ಕಂಬಳ ಏಪಲ ಕಂಬಳ ತುಳುನಾಡದ ಗೌರವ ತುಳುನಾಡದ ಸಂಪ್ರದಾಯನ ಜಾಸ್ತಿ ಮಲ್ಪನವು ಏನಟು ಒಂಜಿ ಲಿಂಬೆ ಪುಳಿ ಉಂಡು ಈ ಲಿಂಬೆ ಪುಳಿಗ್ಲ ಕಂಬಳಗ್ಲ ಸಂಬಂಧ ಉಂಡು ತೈದ ಮುಂಡ ಕಂಬಳಡ್ ಗೆಲ್ತಿನಂಚಿತ್ನ ಎರುಕು ಕೊರನಂಚಿತ್ನ ಒಂಜಿ ಪ್ರೈಜ್ ಅಂಚ ಪಂಡದು ಒಂದು ಎಲ್ಲಿಯ ಪ್ರೈಜ್ ಆಯ್ತು ಒಂದು ಭಾರಿ ಮಲ್ಲ ಮಾನಾದಿಗೆದ ಬಹುಮಾನ ಐತೊಟ್ಟುಗು ಬಂಗಾರ ಪದ್ದಾಯಿ ಪ್ರತಿಷ್ಠೆ ಪುದರ್ ಮಾತಲುಂಡು ಬಿರುದು ಮಾತಲುಂಡು ಒಂದು ಮಾತ ಇತ್ತದು 28 ವರ್ಷದಿಂಚಿ ನಿರಂತರವಾದ ಕಂಬಳದ ಕಂಡಗು ಜಾತೊಂದು ನಿರಂತರವಾದ ಎರುಕ್ಲಿನ ಸಾಂಕೊಂದು ಬಂಗ ಬರೊಂದು ಸ್ವತಃ ಆ ಒಂಜಿ ಮಾಲಿಕೆ ಏರುಲ್ಲೇರು ಆರೇನೆ ಒಂಜಿ ಏರು ಇಡೀ ಜಾಲಿಗೆ ಸುತ್ತಾಡಿಸಂಡಲ ಇಡೀ ಜಾಲಿಗೆ ತಾಡುಂಡಲ ಆರೆಗೆ ಕಂಬಳದ ಮಿತ್ತ ಪ್ರೀತಿ ಪೋತುಜಿ ಎರುಕ್ಲಿನ ಮಿತ್ತ ಪ್ರೀತಿ ಪೋತುಜಿ ಆರು ನಿರಂತರವಾದ ಕಂಬಳದ ಸೇವೆ ಮಲ್ತೊಂದುಲ್ಲೇರು ಆರೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಬಂಡರ್ಲು ಬೆಳ್ಳಿಪಾಡಿ ಕೈಪ ಕೇಶವ ಬಂಡರ್ಲಡ ಇನಿ ಪಾತೆರೋಡು ದಾದ ಅಂದು ಬಂಡ ಕಂಬಳ ಎಂಚೋಂಡು ಎಂಚ ಮಲ್ತೊಂದುಲ್ಲೇರು 28 ವರ್ಷದ ಜರ್ನಿ ಬಂಡ ದಾದ ಐತೊಟ್ಟಿಗೂ ಏತ್ ಖರ್ಚು ಉಂಡು ಈ ಬಹುಮಾನದ ವಿಶೇಷತೆ ದಾದ ಮಾತೆದ ಬಗ್ಗೆ ಇನಿ ಬೆಳ್ಳಿಪಾಡಿ ಕೈಪ ಕೇಶವ ಬಂಡರ್ಲ ನೆಟ್ಟುಗು ಪಾತ್ರನಲ್ಲ ಈ ಕಾರ್ಯಕ್ರಮಕ್ಕೆ ನಮ್ಮಟುಗು ಬೆಳ್ಳಿಪಾಡಿ ಕೈಪದ ಕೇಶವ ಬಂಡರ್ಲು ನನ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸೋದು ಕಂಬಳ ಕ್ಷೇತ್ರ ಅಂದ ಪಂಡಿ ಕೂಡಲೇ ಒಂಜಾತು ಪುದಾರ್ಲು ದುಂಬು ದುಂಬು ಬರ್ಪ ಒಂಜಾತು ಎರುಕ್ಲಿನ ಪುದಾರ್ಲ ಬರ್ಪ ಐಕ್ಲೆಗೆ ಒಂಜಾತು ಬಿರುದುಲು ಒಂಜಾತು ಉಪಮೇಲು ಬೊಕ್ಕ ಆಕಲಿನ ಪುಗರ್ನ ರೀತಿಲು ಮಾತೆಪ್ಪುಂಡು ಆಯ್ತೊಟ್ಟಿಗೂ ಬಂಗದ ಸಾದಿ ನೂದಿಪ್ಪುಂಡು నేను ಮಾತ ಒಟ್ಟು ಮಲ್ತೊಂದು నేను ಮಾತ ತೂವೊಂದು నేను ಮಾತ ದೀವೊಂದು ಬಂಗದ ಸಾದಿತ್ತಂದಂಡಲ ಮುಳ್ಳು ಒಂದು ಅನ್ಪೇರು ಮುಳ್ಳುಡು ನಡತದು ಒಂಜಿ ಪವನ್ ಬಂಗಾರ ಗೆಲ್ಪನಾಗ ಆಪನ ಚಿತ್ತ ಖುಷಿ ಬೇತೆ ಇನಿ ಕೈಪ ಕೇಶವ ಬಂಡರ್ಲು ನಾವು ಎಂಕ್ಲುಂಟುಗುಲ್ಲೇರು ಅರಡ ಪಾತೆರ್ಗ ಫಸ್ಟ್ಗೆ ಅರಡಕ್ಕೆ ಎನ್ನಂಚಿತ್ನ ಕಂಬಳ ಕ್ಷೇತ್ರ ಈತ ಮಲ್ಲ ಸಾಧನೆ ಮಲ್ದಾರು ಇನಿ ಕಂಬಳ ಕ್ಷೇತ್ರ ಎಂಚ ಉಂಡು ಈರು ಬತ್ತಿನ ದಾಯಗಿ ಕಂಬಳ ಕ್ಷೇತ್ರ ಪನ್ನಗ ಈ ಕೃಷಿ ಅಂತ ಅನ್ಪನು ಉಂಡತಿ ಅವೊಂಜಿ ಕೃಷಿಕರಿಗೆ ಒಂಜಿ ಕಂಬಳದ ಒಂಜಿ ಜಾನಪದ ಕ್ರೀಡೆ ಅವು ಆ ಕ್ರೀಡೆಗೆ ಒಂಜಿ ಪ್ರೋತ್ಸಾಹ ಅನ್ಪನು ಉಂಡತಿ ಎಂಗಲ ಕೃಷಿಟ್ ಭಾರಿ ತೊಂದುನಾಗ್ಲೆ ನಾ ಅಜ್ಜಿರ್ನ ಕಾಲೋಡೆ ಮಸ್ತ್ ಕೃಷಿ ಮಲ್ದ ಎಂಗಲು ಕಂಡ ಸಾಗೋಳಿ ಇತ್ತಂಡು ಮಸ್ತ್ ಕಂಡ ಸಾಗೋಳಿ ಮಲ್ತಾನೆ ಅಂಡ ಎಂಗಲು ಭೂಮಸುದೆ ಬರ್ಪನ ಈಗ ದುಂಬು ಬೊಳ್ಳಿ ಪಾಡಿದ ಆಕಲ್ನ ಒಂಜಿ ನೇತೃತ್ವಡು ಕಂಡ ಸಾಗೋಳಿ ಮಲ್ತುಂತ ಅಪಗಾನೆ ಎಂಕಲ್ನ ಪೊಪ್ಪನ ಅಮ್ಮೇರು ಅಜ್ಜಿಯರು ಇರು ಕಟ್ಟು ಅಂತೀರು ಗಾಡಿಯರು ಗಿಡ್ದಿಯರು ಬೊಕ್ಕ ಕಂಡ ದಪ್ಪನೇರು ಮಾತ ಇತ್ತನು ಅಂಚ ಆ ಒಂಜಿ ಸಂಪ್ರದಾಯನ ಇನ್ನು ಮುಂದರಿಯೊಂದು ಅಂಚನೆ ಸಾಗೋಳಿ ಮಲ್ತದೆ ಈಗ ಮನೋರಂಜನೆಗೋಸ್ಕರ ನಮ್ಮನ ಊರುಡು ಈ ಬೆಲ್ಲಿಪಾಡಿದ ಊರುಡು ಕೋಡಿಂಬಾಡಿ ಬೊಕ್ಕ ಇಂಚಿ ಬಲ್ಲವಂಜ ಬೊಕ್ಕ ಈ ದೇವಸ್ಥಾನಲೆದ ಕಂಡೊಲೆಡು ಮಾತ ಒಂಜಿ ಹಳ್ಳಿದ ಸಂಪ್ರದಾಯ ಪ್ರಕಾರ ಕಂಬಳ ಒಂದಿತ್ತು ದುಂಬುಡು ಪಣ ಒಂದಿತ್ತೇರಿ ನನಗೆ ಕೇಂದಿತ್ತೆ ಎಂಗಲ್ನ ಅಜ್ಜಿಯರು ಪಣ್ಪುಂಡೆ ನನ್ನ ಅಮ್ಮೇರು ಪಣ ಹೊಂತೀರಿ ಅಮ್ಮೇರು ಪಣ್ಣೇನು ಐತೆ ಎಂಗುಲ ಏನು ಐತೆ ಆಚರಣೆ ಮಲ್ತೊಂದಿಲ್ಲ ಅಂಚ ಎನ್ನ ಅಮ್ಮೇರು ದಾದ ಮನ್ನೋರು ಬಂದಾಗ ದುಂಬಳ ಇರುತ್ತೀನಿ ನೆಕ್ಸ್ಟಿಗೆ ಈ ಕಂಬಳಗೆ ಎಂಕ್ ಆಯ್ನ ಒಂಜಿ ಬಗ್ಗೆ ಭಾರಿ ಮಲ್ಲ ಕಂಬಳದ ಒಂಜಿ ಪ್ರೋತ್ಸಾಹ ಬರ್ರೆ ಕಾರಣದಾದ ಅಂತ ಪಂಡ ಎಂಗಲ್ನ ಎನ್ನ ಪೊಪ್ಪಾಡ್ದು ಬೊಕ್ಕ ಎಂಚ ಆರು ಪಂಡೇರು ಎಂಚ ಪಂಡಾಗ ಈ ಕೃಷಿಟ್ ಮಸ್ತ್ ಎಂಗಲ್ ತೊಂದೊಂದಿತ್ತ ಎಂಗಲ್ಲಾರನೊಟ್ಟಿಗೆ ಭಾರಿ ಸಹಕಾರ ಮಲ್ತೊಂದಿತ್ತ ಅಂಚ ಆ ಟೈಮುಡು ಆರು ಪಂಡೇರು ಎಂಕ್ ಒಂಜಿ ಜಿಲ್ಲೆದ ಕಂಬಳಡ್ ಒಂಜಿನೇ ಕ್ಲಾಸ್ ತೆರು ಕಟ್ಟುನ ಒಂಜಿ ಮನಸ್ಸುಡು ಭಾರಿ ಉಂಡು ಅಂಚ ಪಂಡಾಗ ಎಂಕ್ ದುರಾಭ್ಯಾಸದ ಇಜ್ಜಿ ಒಂಜಿ ಕಂಬಳಾಗ ಒಂಜಿ ಆಸಕ್ತಿ ಬರ್ತಂದ್ರೆ ಆಸಕ್ತಿಗೆ ಒಂಜಿ ಪೂರೈಸೋನಂಚಿನ ಕೆಲಸ ಆವಡೊಂದು ಉಂಡು ಒಂದು ಪಂಡೇರು ಆರೇಡು ಆ ಇಂಟ್ರೆಸ್ಟ್ ಇತ್ತಂಡು ಅಪ್ಪಾಗ ಯಾನು ಸಾಧಾರಣ ಎಂಕ್ಲೆಗೆ ಪ್ರಾಯ ಬರ್ತದೆ ಯಾನೊಂಜಿ ಮಾತ ಸ್ವಂತ ಎನ್ನ ನೆಟ್ಟು ಉತ್ಪತ್ತಿ ಮಲ್ಪನ ಅಂಚಿನ ಒಂಜಿ ಕೃಷಿ ಅತ್ಯಂತ ಪಿದಾಯದ ಉತ್ಪತ್ತಿ ಮಲ್ಪನ ಅಂಚಿನ ಒಂಜಿ ಕೆಲಸ ಹೊಡಿತಾನೆ ಅಪ್ಪಾಗ ಎಂಕ್ಲೊಂಜಿ ಪೊಪ್ಪ ಪ್ರಾಯ ಆತನ ಈಗ ಸಾಧಾರಣ ಆ ಪುರ್ತುಡು ಆರು ಪನ್ಪುಣ ಪುರ್ತುಡು ಅರೆ ಸಾಧಾರಣ ಒಂದು 80 ವರ್ಷ ಪ್ರಾಯ ಆದಿತ್ತು ಈ 80 ವರ್ಷದ ಒಂಜಿ ಪ್ರಾಯದ ಒಂಜಿ ನಿರೀಕ್ಷೆನ ಎಂಕಲ್ ನೆರವೇರಿಸಾಗ ಅನ್ಪುನೆ ನನ್ನ ಮೆಗಿಯಲ್ಲು ಎನ್ನ ಪಲೆಯರು ಇಲ್ಲೇರು 2 ಜನ ಎಂಕ ಮೆಗಿಯಲ್ಲು ಉಳ್ಳೇರು 2 ಜನ ನಡ್ದು ಮೆಗಿಯಲ್ಲು ಉಳ್ಳೇರು
ಅಕಲ್ನ ಮಾತ ಅಭಿಪ್ರಾಯ ಮಲ್ದ ಅಪ್ಪ ಅಕಲ್ ವಿದ್ಯೆ ಓದೊಂದಿತ್ತೇರು ಶಾಲೆ ಪೋಂದಿತ್ತೇರು ಅಕಲ್ಲದಲ್ಲ ಮಲ್ಲ ಒಂಜಿ ಸಂಪಾದನೆ ಆಪನಂಚಿನ ವೃತ್ತಿ ಇತ್ತೀಜಾಂಡ್ ಒಂಜಿ ಕೃಷಿಟ್ಟೆ ನಮ್ಮನ ಕಂಡ ಸಾಗುಳಿದ ಅನ್ಪುನೇಟ ಐಟದ್ ಮಲ್ಲ ಒಂಜಿ ಉತ್ಪತ್ತಿ ಬತ್ತದ ಜಿಲ್ಲೆದ ಕಂಬ್ಲಾಡಿ ಇರು ಕಟ್ಟದು ಅತಂದು ಇತ್ತನ ಒಂಜಿ ಮಲ್ಲ ಸಂಘ ಸಮಸ್ಯೆಲೆಡ್ ಪೋದು ಫಲಗುನಂಚಿನ ನಮ್ಮಡದಲ್ಲ ಮಲ್ಲ ಒಂಜಿ ಇನ್ಕಮ್ ಇತ್ತೀಜಾಂಡ್ ಬರ್ರಿ ಕಂಡ ಸಾಗುವಳಿ ಮಲ್ದ ಬುಕ್ಕ ಅಪ್ಪಗ ನಮ್ಮ ತೋಟ ಮತ ಕಂಡೋಡು ಅಂತ ತೋಟ ಅದಿದ್ದು ಬುಕ್ಕ ಇಂಪ್ರೂವ್ ಒಂದು ಬತ್ತ ಆ ಟೈಮುಡು ಎಂಕ್ಲ ಪೊಪ್ಪ ಬಂಡೇರು ಎಂಕ ಜಿಲ್ಲೆದ ಕಂಬಳಡು ಒಂಜಿನೇ ಕ್ಲಾಸ್ ತೀರು ಕಟ್ಟೋಡು ಒಂದು ಅಂಚ ಒಂದು ಜಿಲ್ಲೆದ ಕಂಬಳಡು ಇರು ಕಟ್ಟೋದು ಬಂಡ ಎಂಕಲ್ ಒಂದು ಅಭಿಪ್ರಾಯ ಮಾತ ಕೇಂಡ ಎಂಕ್ಲಿಗೆ ಮಠಂದ ಬಿಟ್ಟು ಅನಂತರ ಇಕ್ಲಂದು ಇತ್ತೇರು ಎಂಕ್ಲ ಹಿರಿಯಾರು ಮಲ್ತ ಕೋಡಿ ಮಾಡಿದ ಆರು ಕಂಬಳಡು ಬಾರಿ ಆಸಕ್ತಿ ಬಣ್ಣಾಗ ಆಯ್ತು ಆ ಕಂಬಳಡು ರೆಫ್ರಿಯರ್ ಮಲ್ತು ಅಂತೀರು ಕಾರ್ಲ ಇರು ಕಟ್ಟು ಅಂತೀರು ಅಂಚ ಅಂಚ ಆರು ಬಂಡೇರು ಜಿಲ್ಲೆದ ಕಂಬಳಾಡಿ ಇರು ಕಟ್ಟೊಂದು ಇತ್ತನ ಇಲ್ಲೇ ಕೆಲಸ ಹತ್ತು ಮಾರ್ಯಾರ ಬಜ್ಜಿ ಒಂಜಿ ಕಂಬಳ ಬೋದು ಒಂಜಿಗ ಸಾಲ ಹಾಕನಗಣೇರು ಸೋಪುಣೇರು ಮಲ್ತನ ಖರ್ಚಿ ಬಂಡ ಈ ಜಿಲ್ಲೆದ ಕಂಬಳ ಇರು ಕಟ್ಟೊಂದು ಬಂಡ ಎಂಚ ಹೋಗ್ತೀನಿ ಈ ಫೈನಲ್ ಪೋಪುನ ಇರುಕ್ಕುಲ ಕಂಬಳಾಗ ಪೋತುನೊಂದು ಅನುಪುನ ಇರುಕ್ಕುಲ ಭಾರಿ ಡಿಫರೆನ್ಸ್ ಉಂಟು ದಯಂದ್ ಬಂಡ ಒಂಜಿ ಕಂಬಳಾಡು ಇರು ಸ್ಪರ್ಧಾತ್ಮಕವಾದ ಒಂಜಿ ಫೈನಲ್ ಪೋಡುಂದಾಂಡ ಒಂಜಿ ಜಿಲ್ಲೆದ ಕಂಬಳಾಡು ಆಜಿ ವಿಭಾಗ ಒಪ್ಪುವ ಆ ವಿಭಾಗೋಡು ಈರೆಗೆ ಓಯೆ ಒಂಜಿ ವಿಭಾಗ ನಾಯರ್ಪು ಎಲ್ಲೆ ನಾಯರು ಮಲ್ಲ ಜೂನಿಯರ್ಡ್ ಜಂಡ ಸೀನಿಯರ್ ಬಲ್ಲದ ವಿಭಾಗ ಜೂನಿಯರ್ಡ್ ಬಲ್ಲದ ವಿಭಾಗ ಒಂದು ಉಂಡು ಬೊಕ್ಕ ಕಣಪಲಾಯಿ ಅಡ್ಡಪಲಾಯಿ ಎಂದು ಉಂಡು ಅಂಚ ಈರೆಗೆ ಒಟ್ಟು ಟೋಟಲ್ ರೈಟ್ 4 ರಡ್ಡು ಆಜಿ ವಿಭಾಗ ಒಪ್ಪುಡು ಈ ಆಜಿ ವಿಭಾಗೋಡು ನಂಗೆ ಹೂ ಇಷ್ಟೊಂದು ಆಯಿರ್ರೆ ನಮ್ಮ ಕಟ್ರೆ ಸ್ಪರ್ಧೆಗೆ ಭಾಗವಹಿಸೋಲಿ ಐಟದಲ್ಲ ಕಂಬಳದ ಅಲ್ಪದ ತೀರ್ಮಾನಿಕೆರೆಗೆ ನಮ್ಮನ್ನ ಇರುಗಟ್ಟು ನಾಯಡು ಆ ಇರುಗಟ್ಟು ಈ ಇರುಗಟ್ಟು ಅನ್ಪುನಂಚಿನದ ಅಲಚ್ಚಿ ನಮ್ಮ ಇಂಟ್ರೆಸ್ಟೆಡ್ ಹೂ ಕೂಡ ಉಂಡು ಅಂಚ ಎಂಕ್ಲೆಗೆ ಅಪ್ಪಗ ಈ ನಾಯರ್ದ ಇರು ಗಿಡಗ ಅಂದು ಅನ್ಪುನ ಒಂಜಿ ಇತ್ತಂಡು ನೇಗಿಲ್ದ ವಿಭಾಗೋಡು ಒಂಜಿ ಗಿಡ ಅಂಚಿನ ಒಂಜಿ ಇರು ಮಲ್ಪುಗ ಅಂದು ಮಲ್ದ ಅಂಚ ಎಂಗ್ಳು 95ನೇ ಇಶ್ಯೂಡ್ ಜಿಲ್ಲೆದ ಕಂಬಳ ಪ್ರಾರಂಭ ಮಲ್ದ ಓಕೆ 1995ನೇ ಇಶ್ಯೂಡ್ ಒಂಜಿ ರಡ್ಡು ಇರುದಿತ್ತೊಂಡು ಒಂಜಿ ಪೆರಿಂಜಿ ಅನ್ಪುನ ಅಲ್ಪ ಒಂಜಿ ಹಣ್ಣು ಮೂಳಿ ಇರು ಅನ್ಪುನ ಅರ್ನ ಇಲ್ಲಾಡು ಒಂಜಿ ಕಂಜಿಲು ಪಾರ ಒಂದಿತ್ತು ಅಕಲ್ಡ ಅಪ್ಪಲ ಗಿಡ ಅವನ ಜನಕ್ಕಳು ಮಾತು ಇತ್ತಿಜಾಂಡು ಅಂಚ ಎಂಕಲ್ ಪೋದು ತೂದಾನಾಗ ಎಂಕಲಿಗೆ ಇರು ಆವುಂದಾಂಡು ಅಂಚೆ ಎಂಕಲು ಅಪಗದ ದುಡ್ಡ ಇಕ್ಕೊಂಜಿ 20,000 ರೂಪಾಯಿ ಚಿಲ್ಲರೆ ಕೊಡ್ತಾ 95ನೇ ಇಶ್ಯೂಡ್ ಅಂಚ ಅವಾಗ ಆತ ಮಲ್ಲ ದುಡ್ಡು ಕೊರ್ಪುನಂಚಿನ ವ್ಯವಸ್ಥೆ ಎಲ್ಲ ನಮ್ಮಡೆ ಇತ್ತಿಜಾಂಡು ಯಾನನು ಮಧ್ಯಮಡು ಪನ್ಪುನಂಚಿನ ವಿಚಾರ ಆಗ್ತದೆ ಇದು ಬಣ್ಣಾಗ ಬಂಗೋಣು ಆಣಿದ ಯೋಚನೆ ಮಲ್ತದ ಇನಿ ಬಣ್ಣಾಗ ಎಂಕಲು ಈ ಮಟ್ಟಗೂ ಬರ್ತದ ಅವನ್ನ ನೆನಪಿಸೋಡು ತಪ್ಪ ಅಂತ ಕರೆಕ್ಟ್ ಅಂಚ ಅಪ್ಪಾಗ ಒಂಜಿ 15,000 ರೂಪಾಯಿ ಎಂಕಲ್ಡ ಕ್ಯಾಶ್ ಇತ್ತು ಒಂಜಿ 10,000 ರೂಪಾಯಿ ದುಡ್ಡು ಕಮ್ಮಿ ಆದಿತ್ತಂಡು ಅವು ಯಾನ ಇಂಟ್ರೆಸ್ಟ್ ಕೊರಿಯಡ ಬೇತ ಒಂಜಿ ಜನೊಟ್ಟು ಕೇಂಡ ಕಾರು ಕೊರ್ಕಾವಂಡೆ ಅಂಚ ಕೊರ್ದು ಆ ಎರನ್ನು ಖರೀದಿ ಮಾಡ್ದ ಖರೀದಿ ಬಡ್ಡಿಗೆ ದುಡ್ಡು ತೆತ್ತೊಂದು ಎರುನು ಪರ್ಚೇಸ್ ಮಲ್ತದ ಕಂಬಳ ಗಿಡ ಅಂಚ ದಯ ಗಿಡ ಅಂದ್ ಪಂಡ್ ಉದ್ದೇಶದಾದ ಅಂದ್ಪಂಡ ಒಂಜಿ 80 ವರ್ಷ ಪ್ರಾಯದಾರ ಎನ್ನ ಪಪ್ಪ ಆರ್ನ ಒಂಜಿ ಆಸೆಯನ್ನು ನೆರವೇರ್ಸಾಗ ಅಂದ್ ಅನ್ಪುನ ಒಂಜಿ ದೃಷ್ಟಿಗೆ ಅವೇನು ಮಲ್ದ ಬೊಕ್ಕದಲ್ಲ ಇಟ್ಟು ಲಾಭ ಅಂದತ್ತು ಅವೇನು ಮಲ್ಪೊಡೆಯಿಂದ ಅಂದದ್ದು ಲಾಭ ಅಂದಲತ್ತು ದಯಂದ್ ಮಂಡ ಆರೊಂಜಿ ಆತು ಒಂಜಿ ಶ್ರಮ ಅಲ್ತದ್ದು ಒಂಜಿ ಕೃಷಿ ಇತ್ತು ಭೂಮಿ ದಿವಂದೇರು ಇಂಚಿನ ವ್ಯವಸ್ಥೆ ಎಂಗ್ಲೆ ಮತ್ತು ವಿದ್ಯೆ ಬುದ್ಧಿ ಕೊಡ್ತೇರು ಆರ್ನಂಜಿ ಮನಸ್ಸುದ ಆ ಕೆಲಸವನ್ನು ಈಡೇರಿಸಾಗ ಅನ್ಪುನ ದೃಷ್ಟಿಡೆ ಎಂಗೊಲ ಆಯ್ಕೆ ಆತು ಓಕೆ ಆ ಫಸ್ಟ್ ಕಂಬಳ ಗಿಡ ಏನ ಒಲ್ಪ ಬೊಕ್ಕ ಐತ ಎಕ್ಸ್ಪೀರಿಯನ್ಸ್ ಮಲ್ಲೆ ದಯಮಂಡ ನಿಕ್ಲ ಗಿಡ ಹೊಡು ಪನ್ಪನ ದೃಷ್ಟಿ ಫಸ್ಟ್ ಪೂರ ಮಲ್ದ ಪೊಪ್ಪನ ಆರ್ನ ನೇತೃತ್ವಡು ಒಂದು ಮಲ್ದ ಅಪ್ಪಾಗ ಇರಿಗೆ ಪ್ರಾರಂಭಡು 95ನೇ ಇಶ್ಯೂಡ್ ಕಾವಲು ಕಟ್ಟೆಡು 3 ರೂಪಾಯಿ ಪಡ್ಡದು ಕಂಬಳ ಅಂಡು ಆ ಕಂಬಳ ಎಂಗ್ಲ ಪ್ರಥಮವಾದ ಏರು ಕಟ್ಟೆರೆ ಬಂಡದ್ದು ಆ ಏರ್ಲೇನು ಖರೀದಿ ಮಲ್ದ ಅಡೆಕೊಂಡೆ ಅವಳು ಎಲ್ಲಿ ಈ ನಾಯರ್ದ ಎಲ್ಲಿಯ ವಿಭಾಗೋಡು 105 ಜೊತೆ ಏರು ಇತ್ತಂಡು 105 ಜೊತೆ ಏರಿಟ್ಟು ಈ ಏರಲು ಪ್ರಥಮ ಸ್ಥಾನ ಪಡೆದ ಫಸ್ಟ್ ಕಂಬಳಡೆ ಈ 25,000 ರೂಪಾಯಿ ಕೊರೊಂದು ಇತ್ತನ ಎರು ಆ 105 ಜೊತೆ ಇಟ್ಟು ಇಕ್ವಲ್ ಅದು ಫೈನಲ್ ಪ್ರವೇಶ ಅದು ಫಸ್ಟ್ ಪ್ರೈಸ್ ಮಲ್ದನು ಆ ಕಂಬಳಡ ಆ ಏರು ಐನೆಡ್ದು ಬುಕ್ಕ ಆ ಏರು ಒಂಜಿ ಟೋಟಲ್ ಎಂಗಲೆಗೆ ಒಂಜಿ ಎನ್ಮ ವರ್ಷಡು ಹೆಚ್ಚಿನ ಕಂಬಳಡ ಪ್ರಶಸ್ತಿ ಮಲ್ದನು ಎರುಕು ಬುಧರ್ ಪಿರ ಒಂಜಿ ಮೋಡೆ ಅಂದು ಬೊಕ್ಕ ಒಂಜಿ ರಾಜಿ ಅಂದು ಇತ್ತಂಡು ಒಂಜಿ ಬೊಳ್ಳೆ ಅಂದು ಇತ್ತಂಡು ಒಂಜಿ ಮೋಡೆಲ್ಲ ಒಂಜಿ ಬೊಳ್ಳೆ ಎಲ್ಲ ಅಂದು ಇತ್ತಂಡು ಐಕ್ ಬೊಳ್ಳೆ ಅನ್ಪಿರಕ ಎಂಗ್ಲ ಗೋಪಾಲ ಎಂದು ಪುದಾರದ್ದು ಇದ್ದಿತ್ತೆ ರಕ್ಕುಲೆ ಬೊಕ್ಕ ಅವೇನೆಂದು ಕಂಟಿನ್ಯೂ ಮಲ್ದ ಆ ಏರು ಸಾಧಾರಣ ಒಂಜಿ 4 ವರ್ಷೋಡು ಎಲ್ಲಿಯ ರಡ್ ಅವು ಬಂಡ ಈ ಪರುಪಾಡ್ದು ಜಿಂದು ಅನ್ಪೇರು ಅವು ಬಂಡ ಎಲ್ಲಿಯ ಕೂಲಿ ಅವು 3 ವರ್ಷೋಡು ಸರ್ಕಿ ಬರ್ಪುಂಡು ಐಕ್ರೆ ಒಂಜಿ ಆ ಪೊರ್ತುಡು ಫಸ್ಟ್ ವರ್ಷೋಡ್ದು 3 ವರ್ಷ 4 ವರ್ಷ ಮುಟ್ಟ ಎಂಕ್ಲೆಗೆ ಆ ಇರು ಸಾಧಾರಣ ಒಂಜಿ 7 ಎಣ್ಮ ಪ್ರೈಸ್ ಮಲ್ದಂಡು ಎಣ್ಮನ 11 ಪ್ರೈಸ್ ಮಲ್ದಂಡು ಅವು
ಅವು ಈ ಕಾಲೆಲ್ಲ ಈ ಮೋಡೆಲ್ಲ ಈ ಗೋಪಾಲ ಅನ್ಪಣೆಯವರು ಐನ ಹಿಡ್ದು ಬೊಕ್ಕ ಅವು ಚೇಂಜಸ್ ಆಂಡ ಆಯುರು ಮಲ್ಲ ಆಂಡು ಹಿಡ್ದು ಬೊಕ್ಕ ಐಕ್ ಸ್ಪರ್ಧೆ ಆಯುರು ಆತು ಸ್ಪರ್ಧೆ ಮಲ್ತೊಂದು ಈ ಜಾಡ ಚೇಂಜ್ ಮಲ್ದ ಕುಡೊಂಜಿಯವರು ಮಲ್ದ ಗೋಪಾಳ ಏನಿತ್ತನೆ ರಾಜಿ ಎಂದು ಮಾಡಿದ್ದು ಕುಡೊಂಜಿಯವರು ಗೆತ್ತ ಆಯರ್ಲು ಸಾಧಾರಣ ಒಂದು 7 ವರ್ಷ ಪ್ರಥಮ ದ್ವಿತೀಯ ಸ್ಥಾನ ಮಲ್ದ 2099 ಇಶ್ಯೂ ಹಿಡಿದು 2007 ಇಶ್ಯೂ ಮುಟ್ಟ ಹೆಚ್ಚಿನ ಕಂಬಳ ಪ್ರೈಸ್ ಮಲ್ದ ನಾಯರ್ದ ವಿಭಾಗೋಡೆ ಓಕೆ ಎಂಕಲ್ ಪನ್ಪುನ ಕೇಂದ್ರಿ ಒಂಜಾತ ಕಂಬಳ ಸಾಂಕುನ ಅಕ್ಲ ಕಂಬಳದ ಎರುಕುಲು ಇಪ್ಪುನ ಅಕ್ಲೆ ಇಲ್ಲಲು ಅಕ್ಲು ಏಪಲ ಅವು ಪ್ರತಿಷ್ಠೆಗೋಸ್ಕರನೇ ದಿವನ್ನೆ ಅಕ್ಲೆ ಖರ್ಚೆ ಜಾಸ್ತಿ ಅಕ್ಲೆ ಕಷ್ಟನೇ ಜಾಸ್ತಿ ಇಂದು ಈ ಅಪ್ಪನ ಆಸೆಯನ್ನು ನೆರವೇರಿಸ್ಯಾರು ಅಪ್ಪನ ಆಸೆ ನೆರವೇರಿಸ ಬುಕ್ಕ ನಿಕ್ಲು ಎಂಚ ಕಂಟಿನ್ಯೂ ಏನೆಂಚ ಪಂಡ ಒಂದು ಪ್ರೈಸ್ ಬರೋದು ಪೋಂಡು ಅಂಚರ್ದಾದ ಕಂಟಿನ್ಯೂ ಯಾರ ಅತಿ ಇರೆಗ್ಯುಲರ್ ಇಂಟ್ರೆಸ್ಟ್ ಇತ್ತು ನಾನು ಪಂಡಾಗ ಹೌದು ಅದೇ ಗೊತ್ತುಂಡಿ ಕಂಬಳ ಅಂದು ಅನುಪನ ಸ್ಪರ್ಧೆ ಈ ನೆಕ್ ಜಿಲ್ಲೆದ ಕಂಬಳ ಪೋದಾನಾಗ ಒಂಜಿ ಆತು ಹೊರ್ತು ಎಂಗುಲು ಅಂಜಿ ಆಜಿ 7 ವರ್ಷ 8 ವರ್ಷ ಪ್ರಥಮ ದ್ವಿತೀಯ ಸ್ಥಾನ ಪಡೆ ಹೊಂದಿತ್ತ ಕೂಟವು ಪೋದಾನಾಗ ಅಲ್ಪ ಇವರು ಆ ಸ್ಪರ್ಧೆ ಪಿರ ಭಾಗವಾಡು ಪಿರ ಬತ್ತ ಪಿರ ಬಣ್ಣಾಗ ಅವು ಫೈನಲ್ ಒಂದಿಜ್ಜಿ ಫೈನಲ್ ಪ್ರವೇಶ ಒಂದಿಜ್ಜಿ ಇವರು ಸೋಲ್ತೊಂದು ಉಪ್ಪುನೊಂದು ಅಪ್ಪಾಗ ನಮಗೆ ಆಸಕ್ತಿ ಪುಟ್ಟು ದಯದು ಮಂಡೆ ಎಂಗುಲು ಒಂಜಿನೇ ಆ ಟೈಮ್ ಅನ್ನ ಪೊಪ್ಪ ತೀರಿಯರ ಇದು ಬೊಕ್ಕ ಅಜ್ಜಿ 2004-5ನೇ ಇಶ್ಯೂ ಹಿಡಿದು ತೀರಿಯರ 5ನೇ ಇಶ್ಯೂ ಹಿಡಿದು ಬುಕ್ಕ ಎಂಗುಲು ಒಂಜಿ 2-3 ವರ್ಷ ಪ್ರೈಸ್ ಮಲ್ದನೆ ಬೊಕ್ಕ ಇರುಕ್ಕಲ್ಲ ಅಂತ ಪ್ರಾಯ ಬೊಕ್ಕ ಬೇತೆ ಬೇತೆ ಎರು ಮಲ್ಪುಗ ಅಂದ ಅಂಡು ಚೇಂಜಸ್ ಮಲ್ತೊಂದು ಮನ್ನಾಗ ಎರು ಸ್ಪರ್ಧೆಗೆ ಕೂಡ ಬೈಜಿ ಬೊಕ್ಕ ಭಾರಿ ಒಂದು ಆಂಡ್ ಪನ್ನಾಗ ಒಂದು ಈತ ಖರ್ಚು ಮಲ್ತದ್ದು ಎರು ಫೈನಲ್ ಪೋಂದು ಇಜ್ಜತ್ತ ಅಂತ ಪನ್ಪನ ಅಪ್ಪಾಗ ಒಂಜಿ ಚೇಂಜ್ ಮಲ್ತದ್ದು ಪಿರ ಈ ಕಂಬಳ ಸ್ಪರ್ಧೆ ಪೋಯಿ ಬೆಟ್ಟಿಗೆ ಎಂಚ ಗೊತ್ತಂಡಿ ಒಂಜ ನಮಗೆ ಗಿಡವಣೆಯವರು ಫೈನಲೇ ಪ್ರವೇಶ ಅವಡು ಅತಂದು ಇತ್ತಂಡ ಫೈನಲ್ ಪ್ರವೇಶ ಆಯ್ಜಂದು ಇತ್ತಂಡ ಸುರುಟು ಸೋಲ್ತು ಬತ್ತಿ ಬೆಟ್ಟಿಗೆ ಅಪ್ಪಾಗ ಆಸಕ್ತಿ ಪುಟ್ರುದು ಅದೇ ಮಂಡ ಇನಿ ಅಂಕ ಆಯ್ಜಿ ಎಲ್ಲ ಅಂಜಿ ಈ ಎರು ಕುಡೊಂಜಿಯವರು ಪಾಡದು ಗಿಡದ ಆ ಎರುಣೆಯನ್ನು ಹಾಕೊಡೆ ಅಂತ ಪನ್ಪುನ ಅಂಚಿನ ಒಂಜಿ ಪ್ರತಿಷ್ಠಾನ ಮಾಡ ಪ್ರಾರಂಭ ಆಪುಂಡು ಆ ಪ್ರತಿಷ್ಠೆದ ಅಪ್ಪಾಗ ನಮ್ಮ ದಾದ ಅಲ್ಪೊಂದು ಪಂಡಾಗ ಕೆಲವು ಸಂದರ್ಭಲು ಹೊಂದಾಣಿಕೆ ಇಡುಲ್ಲ ಸಂದರ್ಭ ಪಂಡಾಗ ನಮ್ಮಡ ಐಕ್ ಖರ್ಚು ವೆಚ್ಚುಲ್ಲ ಮತ್ತು ಒಂಜಿಯರ್ಕು ಸ್ಪರ್ಧೆಗೆ ಬರೋಂದಿಜ್ಜಿಂದ ಅಂಡ ಐಕ್ ಆ ಸ್ಪರ್ಧೆ ಮಲ್ಪನ ಅಂಚಿನ ಕುಡೊಂಜಿಯರು ನಮ್ಮ ಪರ್ಚೇಸ್ ಮಲ್ಪುಡು ಆ ಪರ್ಚೇಸ್ ಮಲ್ತದ್ದು ಐಕ್ ಈಕ್ವಲ್ ಆಪನ ಅಂಚಿನ ಎರು ಮಲ್ತಂದಿತ್ತಂಡ ಅವು ಫೈನಲ್ ಪೋಯರ ಚಾನ್ಸಸ್ ಉಂಡು ಅಪ್ಪ ಖರ್ಚು ವೆಚ್ಚಲ ಉಂಡು ಶ್ರಮಲ ಉಂಡು ఆయన జతెట్టు ఖర్చు వచ్చేదల జాస్ತಿ ಶ್ರಮ ಬಿಡು ಶ್ರಮ ಅಂದು ಮಣ್ಣಾಗ ಇರೆಗೆ ಎರುವೇ ಒಂಜಿ ಪಾರ್ದಿತ್ತಂಡ ಯಾವುಚಿ ಎರು ಮಾದಾದ್ ಬಿಡ್ಪುನಾಯಿ ಎರು ಗಿಡಾವುನಾಯಿ ಬೊಕ್ಕ ಎರುನು ಇಲ್ಲಲ್ಲ ఆయన ಸಾಂಕದು ఆయన ಒಂಜಿ ಸ್ಪರ್ಧೆಗೆ ఆయన ಸಿದ್ಧತೆ ಮಲ್ಪನ ಅಂಚಿನ ಈ ಮೂಜಿ ಕೆಲಸ ಉಂಡತ್ತೆ ಅವು ಭಾರಿ ಬಂಗದ ಕೆಲಸ ನಮ್ಮ ದುಡ್ಡಿ ಎತ್ತಿತ್ತಲ್ಲ ಅಯ್ಯನ ಆ ಸ್ಪರ್ಧೆಡ ಅವು ಭಾಗವಹಿಸವನ ಅಂಚಿನ ಕೆಲಸ ಮಲ್ಪೊಡಂದ ಎರುಕು ಆ ಒಂಜಿ ಮಾಯಿ ಆ ಅಂದು ಕೊರ್ಪನ ಅಂಚಿನ ಸ್ಪರ್ಧೆಗೆ ಅವು ಪಾರ್ಯರ ಐಕ್ ಪ್ರೋತ್ಸಾಹ ಕೊರ್ರೆ ಅಯ್ಯನ ಕುದಿ ಗಿಡವನ ಬೊಕ್ಕೊಂದಿತ್ತನ ಕಂಡ ದತ್ತದ ಐಕ್ ವ್ಯಾಯಾಮ ಕೊರ್ಪುನ ಬೊಕ್ಕ ಈ ಎರುನು ನಮ್ಮನ ಸ್ವಿಮ್ಮಿಂಗ್ ಪೂಲ್ಡು ಮೀನ್ದಾದ ಐಕ್ ವ್ಯಾಯಾಮ ಕೊರ್ಪುನ ಅಂಚಿನ ಈ ಕೆಲಸವನ್ನು ಮಾತ್ರ ಮಲ್ಪೊಡಂದ ಅವು ಭಾರಿ ಶ್ರಮ ಬಿಡು ಇಲ್ಲಲ್ದ ಇರುತ್ತ ಓನರು ದನಿ ಉಳ್ಳೈತಿ ಇರು ಸಾಂಕುನ ಇಲ್ಲದ ಯಜಮಾನಿ ಉಳ್ಳೈತಿ ಆಯಾಗ ಆತ ಶ್ರಮ ತಂದಿತ್ತನ ಮಾತ್ರ ఆయన ಮಲ್ಪರ ಸಾಧ್ಯತೆ ಇಜ್ಜಿನ ಸಾಧ್ಯ ಇಚ್ಚಿ ಆ ಸ್ಪರ್ಧೆಡ್ ಪ್ರಥಮ ಸ್ಥಾನ ಆತನ ದ್ವಿತೀಯ ಸ್ಥಾನ ಪಡೆಪುನ ಅಂಚಿನ ಒಂಜಿ ಜಿಲ್ಲೆದ ಕಂಬಳಾಡು ಆ ಮಟ್ಟಗೂ ಮುಟ್ಟೋಡುಂದಾಂಡ ಆ ಇಲ್ಲಲ್ದ ಯಜಮಾನ್ಯನ ಭಾರಿ ಶ್ರಮ ಬಿಡು ಏನು ಒಂದು ಪ್ರಶ್ನೆ 1995 ಇನಿ ಮುಟ್ಟ ಎರುಕುಲೆಗ್ ಖರ್ಚು ಏತಾದಿತ್ತು ಖರ್ಚಿದ ಬರ್ಪುಣೇನು ಉಂಡತಿ ನಮ್ಮ ಲೆಕ್ಕಾಚಾರ ಮಲ್ತದ್ದು ಕಂಬಳ ಸ್ಪರ್ಧೆಗೆ ನಮ್ಮ ಸಿದ್ಧತೆ ಅದು ಪೋಣ್ದಿತ್ತಂಡ ನಮ್ಮ ಒಂಜೇ ವರ್ಷಡು ಕಂಬಳ ಉಂತಾವಡು అయిన ఖర్చు వెచ్చోను బొక్క అయిన శ్రమను అయిన భంగోను ನಮ್ಮ ಪೂರ ಆಲೋಚನೆ ಮಲ್ತದ್ದು ಪಿದಾಡ್ದಿತ್ತಂಡ 1 ವರ್ಷ 2 ವರ್ಷ 3 ವರ್ಷ ಕಟ್ಟೋಳಿ ಜಾಸ್ತಿ ಕಟ್ಟರೆ ಸಾಧ್ಯ ದಾಯನೇ ನಾನು ಪನ್ಪೆ ಅಂದ್ ಪಂಡ ಈ ಖರ್ಚು ವೆಚ್ಚದ ಬಗ್ಗೆ ಉಂಡತಿ ದುಂಬು ಹೆಂಗಲ್ಲ ಏನ ಪೊಪ್ಪೈಪುನ ಇವ್ರು ಕಟ್ಟೊಂದಿಪ್ಪನಾಗ ಈ ಊರ್ದಾಕಲು ಆ ಒಂಜಿ ಊರ್ದ ಇಲ್ಲದ ಇರುಪೋಪುಣದಿತ್ತಂಡ ಆ ಏರಿಯಾದ ಒಂಜಿ ಜವನೇರು ಇಂಟ್ರೆಸ್ಟ್ ಇಪ್ಪು ನಮ್ಮ ಊರ್ದ ಒಂಜಿ ಇರುಪೋತನು ಮಾರ ఆయన ಒಟ್ಟಿಗೆ ನಮ್ಮ ಮಾತ ಪೋಯಿ ಏನು ಪನ್ಪಣ ಒಂಜಿ ಉಲ್ಲಸ್ತ ನೆಮ್ಮದಿದ ಅಕಲ್ಲ ಒಂಜಿ ಊರ್ದ ಇರುಪೋತನ ఆయన ಅಭಿಮಾನೋಡು ಬರೋಂದಿತ್ತೇರು ದುಂಬುಡು
ಪಂಡ ಇತ್ತದಾನೆ ಅತನದು ಮಂಡ ಅಭಿಮಾನ ಜನಕ್ಕುಲ್ಟ ಉಂಡು ಇತ್ತಂಡಲ್ಲ ಅಯ್ಯನ ಆಯನ ವೈಯಕ್ತಿಕ ವಿಚಾರಗಳು ಪಣ್ಣಗ ಇನಿ ದುಂಬು ಒಂಜಿದ ನೋಟು ಬೊಲ್ಪು ಸ್ಟಾರ್ಟ್ ಆನ ಬಯ್ಯ ಕಂಬಳ ಮುಗಿ ಉಂತಂಡು ಇನಿ ಅಂಚೆಜ್ಜಿ ಇನ್ನು ದಾದಾತನ ಮಂಡ 24 ಗಂಟೆ 34 ಗಂಟೆ 35 ಗಂಟೆ ಕಂಬಳ ಒಂದುಂಡು 35 ಗಂಟೆ ಅಂದು ಮಂಡ ಇನಿ ಶನಿವಾರ ದಾನಿ ಸ್ಟಾರ್ಟ್ ಆಂಡ ಆದಿತ್ಯವಾರ ದಾನಿ 2 ಗಂಟೆ 3 ಗಂಟೆ ರಾತ್ರಿಗಳ ಕಂಬಳ ಮುಗಿದನು ಉಂಡು ಅಪ್ಪಾಗ ನವ ಉಂಡತಿ ಈ ಒರಿಯನ್ನ ಇಲ್ಲಾಲ್ ದಾಖಲು ಒಂಜಿ ಕಂಡಾಣ್ ಬಿಡಿದಿರ ಅಡಿ ಜನ ಆತನ ಒಂಜಿ ಜೋಕುಳು ಬಾಲ ಇತ್ತಂಡ ಇಲ್ಲ ಇಲ್ಲಿ ಬೀಗ ಹೊಡೆದು ಪಾರ ಒಂದು ಜೀಜಿನ ಇಲ್ಲಾರ್ದ ಸಮಸ್ಯೆ ಉಪ್ಪುಂಡು ಅಂಚಿನ ಮಾತ ಕೆಲವು ಹೊಂದಾಣಿಕೆಲ್ಲ ಇಡ್ಲ ಜನಕ್ಕಲೆ ಒಟ್ಟಿಗೆ ಬರ್ರೆ ಕಷ್ಟ ಒಂದು ಉಪ್ಪುಂಡು ಒಂಜಿ ರಡ್ಡನೇದಾದ ನಮ್ಮ ಕಂಬಳಂದೇ ಬಂಡದ ಆ ಸ್ಪರ್ಧೆಡೆ ನಮ್ಮ ವರ್ಷ ಐತೆ ಹೆಚ್ಚಿನ ಕಮ್ಮಿ ಒಂಜಿ 22 ಕಂಬಳ ಉಪ್ಪುಂಡು ಜಿಲ್ಲೆದ ಕಂಬಳಗಳು ಕರಿ ವರ್ಷ ಎಲ್ಲ ಒಂಜಿ ಕೊರೋನಾ ಹೊಡೆದಾದ ಒಂಜಿ 10-12 ಕಂಬಳ ಆತಂದು 5-2 ವರ್ಷ ಉಂತುಂಡು ಕೂಡ ಇತ್ತ ಈ ವರ್ಷ ಭಾರಿ ಅತಿ ಹೆಚ್ಚು ಕಂಬಳಲ್ಲ ಸಾಧಾರಣ ಟೋಟಲ್ ಇತ್ತ ಆಲ್ರೆಡಿ ಲೀಸ್ಟೆಡ್ 21 ಕಂಬಳನ 22 ಕಂಬಳನದನ್ನ ಇತ್ತ ಲೀಸ್ಟೆಡ್ ಉಂದು ಸಿದ್ಧತೆ ಆಯ್ನ ಕಂಬಳಲ್ಲ ಎಲ್ಲಂಜಿ ಏಪ್ರಿಲ್ 4 ತಾರೀಕು ಮುಟ್ಟ ಕಂಬಳ ನಿಗದಿತ ಆತನ ಉಂಡು ಡೇಟ್ ನಿಗದಿ ಆತನ ಉಂಡು ಅಂಚ ಈ ಕಂಬಳದ ಖರ್ಚಿನಿಗೆ ಎಂಡಾರೆ ನಡ ಅವೇನು ನಾನು ಆ ಖರ್ಚಿನ ಓಪನ್ ಆದ ಪನಿಯರೆ ಕಷ್ಟಾವು ಆನಂದ ಎಂಕ್ಲೆ ತೋಜುನು ಖರ್ಚು ತೋಜಿಂದ ಹತ್ತು ದಾಯಿಗೆ ಪಂಡ 28 ವರ್ಷ ಅಂದು ಪಂಡ ಇರೋಲ್ಲ ಐನಿತ್ತು ಲೆಕ್ಕ ಬಡ್ಡಿ ನನ್ನೊಂದು ಬರ್ಚಿತ್ತನ ದಾಪಣ ಅಂದ್ಮೇಲೆ ಯಾನ 28 ವರ್ಷದ ಟೋಟಲ್ ಖರ್ಚಿನ ಯಾನೀರಿಗೆ ಪಂಡಂದಿತ್ತನ್ನ ನಮ್ಮನ ಒಂಜಿ ಕೃಷಿಗೆ ಅದು ಈತ್ ಬಂಗೋಡು ನೇನು ಮಲ್ತಾರ ದಾದೆಗೆ ಬಂದಕ್ಕೆ ಏನಾರ ಭಾರಿ ಜನ ಪ್ರಶ್ನೆ ಅಲ್ಪಿರ್ದ ಏನು ನಮ್ಮ ಈ ಟಿ ವಿ ಇದ್ದ ಮಧ್ಯಮಡು ಪಾತಿರ್ನಾಗ ಜನಕ್ಕಲು ಪೂರ ಆಯ್ನ ಬಗ್ಗೆ ಮಸ್ತ್ ಜನಕ್ಕೆ ವ್ಯೂವರ್ಪನ ಕ್ಲಿಪ್ಪೇರು ಎನ್ನ 28 ವರ್ಷಡು ಯಾನ ಟೋಟಲ್ ಖರ್ಚು ಮಲ್ತನ ಜನ ದುಡ್ಡು ಬಂಡ ಒಂಜಿ 2 ಕೋಟಿ ಮಿತ್ತಾವು 2 ಕೋಟಿ ಮಿತ್ತಾವು 2 ಕೋಟಿ ಕಂಬಳ ಕ್ಷೇತ್ರ ಇರ್ನ ಎರುಕುಲು ಮಲ್ತಿನ ಸಾಧನೆದ ಬಗ್ಗೆ ಈರು ಕಂಬಳ ಕ್ಷೇತ್ರ ದುಂಬುಗುಣ ಏನೆತ್ತ ಬಗ್ಗೆ ಇರೇ ಖುಷಿ ಉಂಟು ದಯದ ಮಂಡ ಈ ನಮ್ಮನ ಕಂಬಳ ಸ್ಪರ್ಧೆಯನ್ನ ಅಜ್ಜರ್ನ ಕಾಲೋಡೆ ಎರೀತಾನೆ ನನ್ನ ಪೊಪ್ಪನ ಒಂಜಿ ಉಮೇದ್ ಹಿಡ್ದ ಅದು ಎಂಕಲೆಗೆ ಈ ಎಂಕಲ್ನ ಪೊಪ್ಪನ ಜೋಕ್ಲ ಎಂಕಲ್ ಮೆಗಿಬಲೆ ನಾ ಅಣ್ಣೆ ತೀರ್ದೆ ಎಂಕಲ ಮೆಗಿಬಲೆ ಮೂಜಿ ಜನ ಉಳ್ಳ ಈ ಮೂಜಿ ಜನಕ್ಕೆಲ್ಲ ಭಾರಿ ಒಂಜಿ ಆಸಕ್ತಿ ಉಂಡು ಎನ್ನ ಜೋಕ್ಲೆಗಳ ಆಸಕ್ತಿ ಉಂಡು ದಯದ ಬಂಡ ಐತೆ ಎನ್ನ ಮಗೆ 2 ಜನ ಜೋಕ್ಲೇರು ಎಂಕ ಆಣ್ ಜೋಕುಲು ಕೂಡ ಎನ್ನ 60 ಉಳ್ಳೇರು 6 ಜನ ಉಳ್ಳೇರು ಎನ್ನ ಅಕ್ಕನ ಜೋಕುಳು ಅಕ್ಕಲೆಗೆಲ್ಲ ಭಾರಿ ನನ್ನ ಬಗ್ಗೆ ಕಂಬಳದ ಬಗ್ಗೆ ಇಂಟ್ರೆಸ್ಟ್ ಉಂಡು ಉಮೇದು ಉಂಡು ಅಕಲ್ ದಾದ ಮಣ್ಣೊಂದು ಉಳ್ಳೇರದು ಬಂಡ ನಮಕ್ ಖರ್ಚಿದ ವಿಚಾರ ಆತು ನಮ್ಮ ಅಜ್ಜೇರ್ ಮಲ್ತನ ಅಂಚಿನ ಒಂಜಿ ಈ ಕಂಬಳದ ಒಂಜಿ ಕ್ರೀಡೆಡ್ ಭಾಗವಹಿಸೋದು ಪುದಾರ್ ಮಲ್ದಿದ್ದೀರಿ ಐನ್ ನಮ್ಮ ಐನು ಉಂತಾದಿತ್ತಂದಿತ್ತನ ನಂಗೆ ಬೆಲೆ ಕಮ್ಮಿ ಹಾಕೊಂಡು ಐನ್ ನಮ್ಮ ಮುಂದರಿಸಾಗ ಅನ್ಪುನ ಅಕ್ಕನ ಪ್ರೋತ್ಸಾಹ ಸಹಕಾರ ಎಂಕ್ಲೆಗೆ ಉಂಡು ಎನ್ನ 60 ಉಂಡು ಬೊಕ್ಕ ಎನ್ನ ಜೋಕುಲ್ನೆಲ್ಲ ಉಂಡು ಬೊಕ್ಕ ಹೆಚ್ಚಿನ ಆಯ್ತಾ ಈ ಗ್ರಾಮಸ್ಥರೆಲ್ಲ ಮಾತ ಉಂಡಾತಿ ನನ್ನ ಬಗ್ಗೆ ಕಂಬಳದ ಬಗ್ಗೆ ಅಕ್ಕಲ್ನ ಭಾರಿ ಒಂದು ಪ್ರೋತ್ಸಾಹ ಉಂಡು ಎರು ಈತೆ ಕೋಡೆದ ಕಂಬಳದ ಮೂಲೊಂಜಿ ಕಾರ್ಯಕ್ರಮ ಹೊಂದಿತ್ತನಿಗೆ ಅಕ್ಕಲು ಟಿ ವಿಡು ಭಾರಿ ವೀಕ್ಷಣೆ ಮಲ್ತೊಂದಿತ್ತೇರು ಮಲ್ತದ್ದು ಭಾರಿ ಖುಷಿ ಪಡಿಸೋದೇ ಇರೋದು ಪಂಡೇರು ಎಂಕ್ ಭಾರಿ ಜನ ಫೋನ್ ಮಲ್ತು ಪಂಡೇರು ಆ ಸಾಧನೆ ನಿಖಲ್ ಮಲ್ತಂಡಲ್ಲ ಎಂಕ್ಲೆಗೆ ಊರಿಗೆ ಒಂಜಿ ಹೆಮ್ಮೆ ಉಂಡು ಪುದಾರ್ ಉಂಡು ಅನ್ಪುನ ಒಂಜಿ ಭಾರಿ ಮಲ್ಲ ಒಂಜಿ ಎಗ್ಗಲಿಕೆ ಉಳ್ಳೇರು ಅಕ್ಕಲು ಆ ದೃಷ್ಟಿಡ್ ತೋಜುಂಡು ನೆನ್ನೆ ಉಂತಾಣದಿತ್ತಂಡ ಈತಿ ಜನಕ್ಕಲ್ಲ ಒಂಜಿ ಮನಸ್ಸಿಡ ಅಸಮಾಧಾನ ಆತನ ಎಂಕ್ಲು ಸೋತುದು ಉಂತಾಯನ ಅಂತ ಅನ್ಪುನ ಒಂಜಿ ದೃಷ್ಟಿಡ್ ಈ ಬರೋದು ಅನ್ಪುನ ಒಂಜಿ ವಿಚಾರೋಡು ನಮ್ಮ ಭಾರಿ ಒಂಜಿ ಯೋಚನೆ ಉಳ್ಳ ಇತ್ತೆ ಇತ್ತರ ಕಂಬಳ ಸಾಧಕೆಲ್ಲ ಅಂದು ಕೃಷಿ ಸಾಧಕೆಲ್ಲ ಅಂದು ಎಂಚ ಒಂದು ಸರ್ ಕೃಷಿ ಬದುಕು ಕೃಷಿ ತಂದರೆ ಕೃಷಿದ ಏನು ಬಣ್ಣಗೊಂಡತಿ ನನ್ನ ಮದ್ಯೋಡು ಈ ಕಂಬಳನೇ ಬಂಡದಿ ಅನ್ನ ಏನು ಭಾರಿ ಉಮೇದಿಡ್ ಮಲ್ತದಿತ್ತಲ್ಲ ಕೃಷಿತ್ತ ಬಗ್ಗೆ ಆದ್ಯತೆ ಕೊರೊಂದಿಲ್ಲ ದಯಮಣ್ಣಾಗ ನಮ್ಮಣ್ಣ ಕಂಬಳಾಡು ಖರ್ಚು ವೆಚ್ಚ ಮುಗಿದಿತ್ತಲ್ಲ ಪಿರಾಯಿನ ಒಟ್ಟುಗೂಡಿಸೋಡ್ದಂಡ ನಮ್ಗೆ ಕೃಷಿ ನಮಗೆ ಸಾಕಾರ ಅದು ಬೋಡೆ ಕೃಷಿನ ದೂರ ಮಲ್ತದ್ದು ಐನ ಹಾಳು ಮಲ್ತದ್ದು ಕಂಬಳನ ಮಲ್ತಂದಿತ್ತಂಡ ನಮ್ಮ ಜೀವನ ಹೊಡತಿ ಅಂಜ ಕೃಷಿಲ ನಮ್ಮ ಆತಿ ಇಂಪ್ರೂವ್ ಮಲ್ತೋದಿಲ್ಲ ಈತ ಕಂಬಳ ಪೋದು ಬತ್ತದಿಲ್ಲ ತೋಟ ಕಂಡ ಸಾಗುವಳಿ ಉಂಡು ಎಂಗಲೆಗೆ ತೋಟ ಉಂಡು ಇದು ಇತ್ಯಾದಿ ಮತ್ತು ಕೃಷಿ ಮಸ್ತ್ ಎಂಗಲ್ದ ಉಂದುಂಡು ಆ ಕೃಷಿನ ಮಾತ್ರ ಪ್ರೋತ್ಸಾಹ ಹೊಡೋದು ಮಲ್ತೊಂದಿಲ್ಲ ಐನದಲ್ಲ ಈ ಕಂಬಳಗೆ ಭಾರಿ ಪ್ರೋತ್ಸಾಹ ಕೊರದು ಕೃಷಿನ ಬರಿಕದಿದ್ದು ಕೃಷಿನ ಹಾಲು ಮಲ್ತದ್ದು ಕಂಬಳ ಮಲ್ತೊಂದು ಇಚ್ಛ ಓಕೆ ಆಯ್ತು ಒಂಜಿ ಕಂಬಳಗೆ ಪೋಪಾರಂದ ನನಗೆ ಒಂಜಿ ಬೊಲ್ಪುಗು ಪಿದಾಡ್ ನಂಚಿತ್ ನಾ ಪೊರ್ತುರ್ದು ಮನದಾನಿ ಬರಪು ನಡೆ ಮುಟ್ಟ ಏತ್ ಜನ ಪೋಪಾರು ಎಂಚ ಪೋಪಾರು ಅಕ್ಲೆಗೆ ಒಣಸದ ವ್ಯವಸ್ಥೆ ಎಂಚ ಅಕ್ಲೆ ಚಾತಿನದ ವ್ಯವಸ್ಥೆ ಎಂಚ ಇಂದು ಈ ಲೆಕ್ಕಾಚಾರ ಒಂಜಿ
ಅವು ಎಂಗಲ್ ದಾದೆ ಗೊತ್ತುಂಡೆ ಹೋಟೆಲ್ಡ್ ಖರ್ಚು ವೆಚ್ಚ ಮಲ್ತೊಂದು ಇಚ್ಚ ಎಂಗಲ್ ಪೋನಾಗ ಇಲ್ಲಡಿದು ಎರು ಪೋನಾಗ ಮಾತ ಸಿದ್ಧತೆ ಮಲ್ತೊಂದು ಪೋಪ ಇರೆಗೆ ಅರಿಪತ ಪೋಪ ಬೊಕ್ಕ ಉಪ್ಪಡು ಬೊಕ್ಕ ಅವಳು ಪೋದು ಇರೆಗೆ ಈ ಕಡೆಪನಂಚಿನ ವಸ್ತು ಪೂಜೆ ಮಾಡ ಅವಳು ಈ ಸಾಂಬಾರ್ದ ಪುಡಿ ಮಾತ ಪತ ಪೋದು ಒಂಜಿ ಕಚಿಪು ಮಲ್ಪ ಅವಳೆ ಮಲ್ತದ್ದು ಗಂಜಿ ನಮ್ಮನ ಗ್ಯಾಸ್ ಪತ ಪೋಪ ಗ್ಯಾಸ್ ದಿಕ್ಕಿಲ್ ಪುರ ಪತ ಪೋಪ ಅವಳು ಅಡಿಗೆ ಮಲ್ತದ್ದು ಅವೇ ತಿಂಡಿ ಚಾಲ ಮಲ್ಪ ಒಣಸ ಅಡಿಗೆ ಮಲ್ಪ ಅವಳೆ ಖರ್ಚು ವೆಚ್ಚದ ಬಗ್ಗೆ ಒಂತೆ ಕಂಟ್ರೋಲ್ ಮಲ್ಪ ಹೋಟೆಲ್ ಡೇ ಉಣಿಯಾರ ಪೋದು ಕಣ್ಣ ಸಾಗುವಳಿ ನಮ್ಮನ ಕಂಬಳ ಗಿಡ ತಿಂದ ವರ್ಷೋಡು ಒಂಜಿ 4 ಕಂಬಳ ಗಿಡ ಅಲ್ಲಿ ವರ್ಷ ಪೂರ್ತಿಗೆ ಮಾತ ಕಂಬಳ ಎಲ್ಲ ನಮ್ಗೆ ಮಲ್ಪರ ಕಷ್ಟ ಅವು ದಯಮಂಡ ನಮ್ಮ ಉತ್ಪತ್ತಿನ ನಮ್ಮ ಸಂಪಾದನೆದ ಹೊಂದಾಣಿಕೆಯನ್ನು ಖರ್ಚು ಮಲ್ಪೋಳಿ ಆತಿ ಎಂಗಲ್ನ ಸಂಪಾದನೆದ ಹೊಂದಾಣಿಕೆಡೆ ಎಂಗಲ್ ಖರ್ಚು ಮಲ್ತೊಂದು ಈ ವರ್ಷ ಕಟ್ಟರೆ ಅವಕಾಶ ಆಗ್ತಾನೆ ಎಂಗಲಿಗೆ ಓಕೆ ಇಲ್ಲದ ವಿಚಾರಕ್ಕೆ ಬರ್ತದೆ ಐತೆ ಇರು ಕೃಷಿ ಮಲ್ತೊಂದುಲ್ಲರು ಕಂಬಳ ಮಲ್ತೊಂದುಲ್ಲರು ಇಲ್ಲಲ್ಲಿ ಪೊಂಜೆ ನಕ್ಲ ಸೈಡ್ ಹಿಡ್ದು ಇರೆಗೆ ಎಂಚ ಸಾಧ ದಯಪಂಡ ನಕ್ಲೆ ಕಂಬಳ ರಾತ್ರಿ ಪಗಲ್ ನಿದ್ರೆಜ್ಜಿ ಒಂದು ಟೆನ್ಷನ್ ಒಂದು ಬರೀ ನಕ್ಲ ಅದಂತೀರಿ ಆಕಲ್ ಪಂಡ ಆಕಲೆ ಪಂಜನ ಆಕಲೆಗೆ ಒಂಜಿ ಪಾಪ ಆಕಲೆಗೆ ಮನಸ್ಸಿಡು ಅಸಮಾಧಾನ ಉಂಡು ಅಂಜುಲು ಅಂತ ಕಂಬಳ ಪೋತೀರು ಎಂಗಲ ಇಲ್ಲದ ಜವಾಬ್ದಾರಿ ಎಂಗಲ್ಟ ಬಿಡ್ತೀರು ಎಂಗಲ್ಲ ಅಕಲ್ ಮಲ್ಪನ ಕಲ್ಸನ ಎಂಕಲ್ ಮಲ್ಪೋಡು ಅನ್ಪನ ಒಂಜಿ ಪಾಪ ಆಕಲೆಗೆಲ್ಲ ಮನಸ್ಸಿಡು ಬಾರಿ ಬೇಜಾರು ಉಂಡು ಬೇಜಾರು ಇತ್ತಂಡ ಆಕಲೈನ ಮನಸ್ಸಿಡು ಒಂದು ಪಂಪೇರು ಹೊರವರ ಆಕಲೆಗೆ ಬೇಜಾರು ಅನ್ನಕ ಪಂಡೊಂದುಲ್ಲೇರು ಅಂಡ ಐನ ಎಂಕಲು ಅಕ್ಲೆಗೆ ಬೋಡ ಲೆಕ್ಕ ಒಂಜಿ ವ್ಯವಸ್ಥಿತೋಡು ನಡಪಡ ಒಂದಿಲ್ಲ ದಯಂದು ಪಂಡ ಅಕ್ಲೆಗೆ ಒಂಜಿ ಬೇನೆ ಒಂದು ಲೆಕ್ಕ ಬೊಕ್ಕ ಅಕ್ಲೆಗೆ ಪಂಡಾಗ ಎಂಕಲ್ 2 ದಿನ ಇಲ್ಲಾಡು ಪಿದಾಯ್ಪೋದು ಬಣ್ಣಾಗ ಇಲ್ಲಲ್ದ ಜವಾಬ್ದಾರಿ ಇಪ್ಪುಂಡು ಎಂಕಲೆ ಪೆತ್ತ ಬರಿಪುನ ಉಂಡು ಬೊಕ್ಕ ಈತ ಮೂಜಿ ನಾಲಿರು ಈತನ ಮಾತೇರು ಪತ ಉಪ್ಪುಜಿ ಒಂಜಿ ರಡ್ಡೇರು ಕಿದೆಟ್ಟಿಪ್ಪುವ ಅವು ಆ ಸ್ಪರ್ಧೆಗೆ ಹೊಂದಾಣಿಕೆ ಇಪ್ಪುಂಡ ಅವು ಏರುನು ಪತ ಪೋಪ ಬೊಕ್ಕ ಇಲ್ಲಲ್ದ ಜವಾಬ್ದಾರಿ ಇಪ್ಪುಂಡು ಅಕ್ಲೆಗೆ ಒಂಚೂರು ಮನಸ್ಸಿಡು ಕಂಬಳ ಪೋಪುಂದಿತ್ತಂಡ ಒಂದು ಇಲ್ಲ ಎಂಕಲ್ನೇ ಮಿತ್ತು ಜವಾಬ್ದಾರಿ ಬಿಡುದು ಬೋತೀರಂದು ಅನ್ಪಣ ಅಕ್ಲೆಗೆಲ್ಲ ಒಂದು ಜವಾಬ್ದಾರಿ ಉಂಟು ಇಲ್ಲದ ಬಗ್ಗೆ ಜವಾಬ್ದಾರಿ ಉಂಟು ಓಕೆ ಈರ್ನ ಈತ ಒಟ್ಟಿಗೂ 28 ವರ್ಷ ಸ್ಟಾರ್ ಏರು ನಿಖಲ್ ತಂಡದ ಸ್ಟಾರ್ ಏರು ಪಂಡ ಅವೇ ಎಂಕಲ್ನ ಅವೇ ಏನ ಪರುಬಾಡ್ರೆ ದುಂಬುದಿತ್ತು ಒಂದು 25,000 ರೂಪಾಯಿ ಕೊರ್ದಿತ್ತು ಇರುಂದು ಪಂಡೈತಿ ಒಂಜಿ ಮೋಡೆ ಪುದಾರೈಕ್ ಮೋಡೆ ಅಂದು ಪುದಾರ್ ಆ ಏರು 51 ಪ್ರೈಸ್ ಮಲ್ದಂಡು ಟೋಟಲ್ಡ್ ಎಂಕಲ್ ನಾವು 14 ವರ್ಷ ಇತ್ತು ಇವರು 14 ವರ್ಷೋಡು 52 ಪ್ರೈಸ್ ಮಲ್ದಂಡು ಪವಾಣೆ ಮಲ್ದಂಡು ಬಂಗಾರ ಅರ್ಧ ಪವನ್ ಒಂಜಿ ಪವನ್ ಒಂಜಿ ವರ್ಷ ಎಂಗ್ಲ 30 ವರ್ಷ ಎಂಕಲ್ 15 ಕಂಬಳ ಪೋದಿತ್ತ ಪಾಟಿ ಒಂಜಿ ಕಂಬಳಾಡು ಮಾತ್ರ 6 ಗಿಡವನಾರೆ ಕಣ್ಣಿಗೆ ಮಣ್ಣು ರಟ್ಟು ಮಾಡಿದ್ರೆ ನಾಯರು ಬಿಡುದು ಬೋತುಂಡು 14 ಕಂಬಳಾಡು ಪ್ರೈಸ್ ಆತನು 14 ಕಂಬಳಾಡು ಪ್ರೈಸ್ ಬಂದಾಗ 11 ಫಸ್ಟ್ಲ 4 ಸೆಕೆಂಡ್ಲ ಪ್ರೈಸ್ ಆತಂಡು ಎಂಕ್ಲೆ 15 ಕಂಬಳಾಡ ಪ್ರೈಸ್ ಆತಂಡು ಅವು ಆಯರು ಮಲ್ದನ ಆ ಮೋಡೆ ಅಂದು ಅನುಪನ ಇರು ಅಂಜಿತ್ತಂಡು ಅವು ಆತ್ ಈ ಇಲ್ಲಾಡೆ ಎಂಕ್ಲ ಬೆಲ್ಲಿಪಾಡಿ ಕೈಪ ಅಂದು ಅನುಪನ ಪುದಾರ್ನ ಒಂಜಿ ದಾಖಲೆ ಕೊಣತನೇ ಇರು ಅವು ಮೋಡೆ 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 5 ಬುಕ್ ಐತೆ ಪುನಃ 5 ಬುಕ್ಕ ಎಂಕಲ್ ಸುಮಾರು ಇರು ಮಲ್ದ ಸುಮಾರು ಪಣ್ಣಾಗ 5 ಬುಕ್ಕ ಮೋಡೆ ಇತ್ತಂಡು 5 ಬುಕ್ಕ ಒಂಜಿ ಬೊಳ್ಳೆ ಇತ್ತಂಡು 5 ಬುಕ್ಕ ಬೊಳ್ಳೆ ಎಲ್ಲ ಮಲ್ದಂಡು ಬೊಳ್ಳೆ ಎಂಚ ಮಲ್ದನು ಮಂಡ ಒಂಜಿ ಹಳೆವರು ತೆಂಕುಮಾಣೆ ಮಾಡಿದ ಒಂಜಿ ಇರುತ್ತಂಡು ರಾಘು ಶೆಟ್ರು ನಂದು ಉಡುಪಿದಾರನ ಅವು 3 ವರ್ಷಡು ನಾಯರದ ವಿಭಾಗೋಡು ಆ ಎರುನು ಏರೆಗಳ ಪಂದಾಯರದ ಇರ್ತಿಜ್ಜಿ ದಯ ಬಣ್ಣ ಐನು ಇನ್ವಾಲ್ವ್ ಮಲ್ಪೇರ ಹತ್ತಿಜ್ಜಿ ನಮ್ಮಣ್ಣ ಇರು ಮಲ್ದಂಡು ಅವು ಬೊಳ್ಳೆ ಎಲ್ಲ ಬುಕ್ ಒಂಜಿ ಒಂಜಿ ಇತ್ತಂಡು ಒಂಜಿ ಕಾಟಿಂದು ಮಂಡ ಇನ್ನು ಪುಟ್ಟಿ ಎಂದು ಪುದಾರೈಕ್ ಆಯರು ಎಂಕಲು ಪತ ಹತ್ತಿತ್ತ ಅವು ಆ ವರ್ಷ ಐನ ಕಂಬ್ಲಾಡ್ ಐನ ಒಂದು ಮಲ್ತನು ಇಕ್ವಲ್ ಮಲ್ತದ್ದು ಪ್ರಥಮ ಸ್ಥಾನ ಹಾಕೊಂಡು ಐನ್ ಕಂಬ್ಲಾಡ್ ಆ 3 ವರ್ಷದ ಆ ಎರ್ಲೇನು ಏರೆಗಳ ಹಾಕಿರ್ತಿದ್ದಿಜ್ಜಿ ನಮ್ಮನ ಅವೇ ಬೊಳ್ಳೆಲ್ಲ ಆ ಪುಟ್ಟೆಲ್ಲ ಅನ್ಪನ್ನ ಏರು ಐನ ಕಂಬ್ಲಾಡ್ ಅವೇನು ಇಕ್ವಲ್ ಮಲ್ತದ್ದು ಫಸ್ಟ್ ಅವೇ 3 ಕಂಬಳ ಫಸ್ಟ್ಲ 2 ಕಂಬಳ ಸೆಕೆಂಡ್ಲ ಮಲ್ದು ನಾವು ಎರುಕ್ಲೇನು ಏತು ಪ್ರೀತಿ ಸಾಂಕೊಡು ಇರುತ್ತ ಪ್ರೀತಿ ಬಣ್ಣ ನಮ್ಮಣ್ಣ ಇಲ್ಲಲ್ದ ಜೋಕ್ಲೇನೆ ಎತ್ತು ಸಾಂಕೋಣ ಆತೇ ಮೋಕೆಡ್ ಸಾಂಕೊಡ ಹಾಕೊಂಡು ಐಕ ಪುರ್ತು ಕೊರ್ಪುನಂಚಿನ ಫುಡ್ಡು ಬೊಕ್ಕ ಐಕ್ ಪುರ್ತು ಕೊರ್ಪುನಂಚಿನ ನೀರು ಐಕ್ ಪುರ್ತು ಕೊರ್ಪುನಂಚಿನ ಬೈ ಬೊಕ್ಕ ಐಕ್ ವ್ಯಾಯಾಮ ಒಂದು ಮಣ್ಣಾಗ ಐತೆ ಎಂಗ್ಲೈತೆ ದಪ್ಪರಂಡು ಒಂಜಿ 5-5.5 ಗಂಟೆ ಅನ್ನಾಗ ದಪ್ಪರಂಡು ಕಂಡ ದಪ್ಪರ ಕೆಲಸ ಉಂಡು ಅವೇನು ಮಲ್ಪೋಡು ಐನ ಹಿಡ್ದು ಬುಕ್ಕ ಎಂಕಲ್ ಕಾಂಡೆ ಉಂಡತಿ ಒಂಜಿ ಪಿದಾಯಿ ಕಟ್ಟು ಐನ ಒಂಜಿ ಈ ಚಲಿತ ಟೈಮ್ ಉಡು ಏರು ಕಿದೆತ್ತು ಉಲ ಹಿಡಿತಂಡ ಒಂಚೂರು ಜಡ ಜಾಸ್ತಿ ಬರ್ಪುಂಡು ಐಕ್ಲೆಗೆ ಉದ್ದ ಬಲ್ಲು ಬಾಡ್ದು ಅಲ್ಪ ಕಂಡ ಉಂಡು ಎಂಕಲ್ನ ಐಟ್ ದೂರೋಡು ಕಟ್ಟುವ ಒಂಚೂರು ದೊಂಬುಗು
ಕಟ್ಟನ್ನ ಒಂಚೂರು ಈ ಆಯ್ನ ಬೇಗಾರ್ಪುರ ಹೋದು ಒಂಚೂರು ಉಲ್ಲಾಸ ಈ ಕೂಡು ಇದನ್ನ ಐಕ್ ನಮ್ಮನ ಐತ ಒಂಜಿ ಎಂಗಳು 4-5 kg ಕುಡ್ಗೋರ್ಪ ಒಂಜಿ ಎರ್ಕೋಯ್ಸರ 4 kg ಮುಟ್ಟ ಕುಡ್ಗೋರ್ಪ ಅವ್ರವ್ರ ಈ ಕಂಬಳ ಪ್ರಾರಂಭದ ಟೈಮ್ ಉಡು ಬಾಕಿ ಟೈಮ್ ಉಡು ಮರಿಯಲ್ರು ಬಂತ ಕಡಿಮೆ ಆಗೋರ್ಪ ಅಂಚ ಆ ಪೊರ್ತುಡು ಐಕ್ ಆತ ಜೀರ್ಣ ಆವಡ್ದಾಂಡ ಆತ ಕೆಲಸ ಕೊರೋಡು ಇಜಿಂದ ಇತ್ತನ ಐಕ್ ಜಗೆ ಬತ್ತದಿಯರು ಒಂಜಿ ಕಂಬಳ ಪಾರ್ನ ಕೂಡ ಒಂಜಿ ಕಂಬಳಾಡ ಪಾರುಚ ಓಕೆ ಒಂದು ಅಂಚ ಅವೇನು ನಮ್ಮನ್ನ ಜೋಕ್ಲೆಗೆ ಎಂಚ ನಮ್ಮ ಪುರ್ತು ಉನ್ಸ್ಪು ಅನಸುಗೋರ್ದು ಎಂಚ ಟ್ರೀಟ್ಮೆಂಟ್ ಮಲ್ಪನ ಅವೇ ಲೆಕ್ಕ ಈ ಕಂಬಳ ಸ್ಪರ್ಧೆದ ಇರುಕ್ಕು ಅಂಚ ಮಲ್ಪೋಡಾಪು ಒಂದು ಈತೆತ್ತು ನಲ್ಲ ಮಸ್ತ್ ಉಂಡು ಆರ್ ದಾದ ಮಾತ ಪಾತಿರ್ದೇರು ಐತೆ ಎಲ್ಲ ಕ್ಲಿಪ್ಸ್ ಅನ್ಕ್ಲು ತೋಜ್ಪಾಂದುಲ್ಲ ತೂಲೆ ಇಂದರ್ದು ಬುಕ್ಕ ನನೊಂಜಿ ಸಂಚಿಕೊಂಡು ಐಟ್ಲ ಮಸ್ತ್ ಪಾತಿರ್ದೇರು ಕಂಬಳದ ಪ್ರೇಮಿಲು ತುಳುನಾಡದ ಪ್ರೇಮಿಲು ದೈವ ದೇವರನ್ನ ಆರಾಧಿಸನಕ್ಲ ಮಾತೆರ್ಲ ತೂವಡ ಏನಂಚಿತ್ನ ಸಂಚಿಕೆ ನನದುಂಬು ಬರೋಂಡು ಐನ್ಲ ಮಿಸ್ ಮಲ್ಪಂದೆ ತುಲೆ ಕಂಬಳ ಒಂಜಿ ಸ್ಪರ್ಧೆಗೆ ದುಡ್ಡು ಎತ್ತಿತ್ತಲ್ಲ ಒರಿಯಾಡ್ದ ಆಪುನಂಚಿನ ಕೆಲಸ ಖಂಡಿತ ಅಂತ ಪ್ರಥಮನ ದ್ವಿತೀಯನ ಸ್ಥಾನ ಮಲ್ಪನಂಚಿನ ಒಂಜಿ ಆ ಸ್ಪರ್ಧಾತ್ಮಕವಾದ ಇವರು ಎನ್ಯೋಡಂದಾಂಡ ಆಡೊಂಜಿ ಕಡಿಮೆ ಪಕ್ಷೋಡು 15 ಇರುವ ಜನ ಬೋಡು ಕೆಲವರೇ ಇವರು ಪಾರ್ನ ಇಟ್ಟೆ ಪಾರು ಇರು ಅಂಚ ಪಾರಣ್ಣ ಇವರು ಫೈನಲ್ವಾ ಅಂದ್ ಇವರು ಓಲ್ ತಪ್ಪು ಮಲ್ಪಣ ಅಲ್ಪ ಹಾಕದ ಗಿಡವಣಾಯ ಬೋಡು 1-2 ಲಕ್ಷ 3 ಲಕ್ಷ ಅಂತ ಹಾಕ್ಲೆ ಕಾಂಟ್ರಾಕ್ಟ್ ದುಂಬದ ಸಂಪ್ರದಾಯ ಪ್ರಕಾರ ರಾಜವಂಶ ನಡತನ ಅಂಚಿನ ರಾಜಗೋರ್ನ ಅಂಚಿನ ಪ್ರಥಮ ಪ್ರೈಸ್ ಬಂಡಲ್ ಲಿಂಬೆ ಪುಳಿ ಹತ್ತೂರ ಒಡೆಯನ ನಾಡಿಗೆ ಕಾಲಿಟ್ಟಿದೆ ಕಾಟನ್ ಕಿಂಗ್. ಬೇಸಿಗೆಯ ಬಿಸಿಗೆ ದೇಹವನ್ನ ಕೂಲ್ ಆಗಿರಿಸುವ ಕಾಟನ್ ಬಟ್ಟೆಗಳು ಇದೀಗ ನಿಮ್ಮೂರಿನಲ್ಲಿ. ದೇಶಾದ್ಯಂತ 230 ಶೋರೂಮ್ಗಳನ್ನು ಹೊಂದಿರುವ ಪುರುಷರ ರೆಡಿಮೇಡ್ ಉಡುಪುಗಳ ಸುಪ್ರಸಿದ್ಧ ಸಂಸ್ಥೆ. ಉತ್ತಮವಾದ ಆಂಟಿಸ್ಟೈನ್ ಹಾಗೂ ಬ್ರೀತ್ ಫ್ರೀ ಬಟ್ಟೆಗಳ ಅಪೂರ್ವ ಸಂಗ್ರಹ. ಗ್ರೌಂಡ್ ಫ್ಲೋರ್ ಜಿಎಲ್ ಕಾಂಪ್ಲೆಕ್ಸ್, ಮೇನ್ ರೋಡ್, ಪುತ್ತೂರು. ಕಾಂಟ್ಯಾಕ್ಟ್ 08251 470 541. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.